Hi guys, welcome back to my YouTube channel. ಸೊ ಅರ್ಧ ಇನ್ನೆರ್ದುಂಬು ಎಪಿಸೋಡ್ ಪಾಡ್ದೇನೆ. ಸೊ ಅವೆ ಯಾನ್ ಫಸ್ಟ್ ಒಂಜಿ ಪನೊಡಾಂಡ ಏರ್ನಲ ಲವ್ ಟು ಒಂಜಿ ವೇಳೆ ನಿಕ್ಲ್ ಲವ್ ಮಲ್ತೊಂದಿತ್ತಂಡಲ ಏರ್ನ ಒಂಜಿ ಸಪೋರ್ಟ್ ದೇತೊಂಡು ನಡ್ಚಿ ನಿಕ್ಲ ನಾವು ನಿಕ್ಲ್ ಒರಿತೊನ್ಲೆ ನಿಕ್ಲ ಅಂಡರ್ಸ್ಟ್ಯಾಂಡಿಂಗ್ ನಿಕ್ಲ ನಾವು ಒರಿತೊನ್ಲೆ ಒಂಜಿ ವೇಳೆ ಆಯ್ಕೆಂಡ ಬುಡ್ದು ಬುಡ್ಲೆ ಬಟ್ ಏರ್ನ ಸಪೋರ್ಟ್ ದೆತೊಂಡು ನಡ್ಚಿ ಎಡ್ಡೆ ಉಲ್ಲೆರ್ ಬಂದು ಎನ್ನಿನಕ್ಲನ ಸಪೋರ್ಟ್ ದೆತೊಂಡ್ರೆ ಪೋರ್ಚಿ ಬಿಕಾಸ್ ಎನ್ನ ಲೈಫ್ ಡ್ಯಾನ್ ಆತಿನೇನು ಪನ್ಪಿನಿ ಪಂಡ ಆ ವ್ಯಕ್ತಿ ಐಕೊಂಜಿ ಸಂಸಾರ ಉಂಡು ಪಂದ್ ಎನ್ನಂದೆಲ್ಲ ಬೊರ್ಚಾಂದಿನ ರೀತಿಡ್ ಹಾಳು ಮಲ್ತೊಂಡ್ರೆ ತೂಂಡು ಎಂಕ್ಲೆನ್ ದೂರ ಮಲ್ಪರೆ ತೂಂಡು. ಸೊ ಆ ವ್ಯಕ್ತಿ ಇತ್ತೆ ಮಾತ್ರ ಎನ್ನ ಕಣ್ಣ ನೀರು ದಂದು ಆ ವ್ಯಕ್ತಿಗೆ ಉಂದಾದಿಪ್ಪುದ ಪಂಡ ಆ ವ್ಯಕ್ತಿಗೆ ಐತ ಏರೇನು ಕಟ್ಟೊಂದುಂಡು ಅವೇನು ಒರಿತೊಂಡ್ರೆ ಆಯ್ಜಿ. ಸೊ ಎಂಕ್ ಬುದ್ಧಿ ಬಂಡ್ರೆ ತುಲೆ ಅಂಚಿನಕ್ಲೆ ಎಂಕ್ ಬುದ್ಧಿ ಬಂಡ್ರೆ ವೈದೀರ್ ನಿಜವಾದ ಯಾನ್ ಅಂಚಿನಕ್ಲೆಗ್ ಯಾನ್ ಬುದ್ಧಿ ಪನೊಡಿತ್ತಂಡು ನಡ್ದು ಪ್ರಯಾಡ್ ಮಲ್ಲಾಂಡಲ ಯಾನ್ ಬುದ್ಧಿ ಪನೊಡಿತ್ತಂಡು ಬಟ್ ಸೊ ಒಂಜಿ ನಿಮಿಷ ಬಿಟ್ಟೆ ಲಕ್ಕುವೆನ ಅಂದ ಅಂಚಿ ಅಂತ ತೂಂದುಲ್ಲೆ. ಸೊ ಅಂಚಾಂಡ್ ಇತ್ತೆಂಕ್ಲೆ ಕಣ್ಣ ನೀರು ಬರ್ಪುಜಿ ದಾಯೆ ಪಂಡ ಆಲ್ರೆಡಿ ಎನ್ನ ಕಣ್ಣ ನೀರು ಪೋತುಂಡು ಬುಲ್ತು ಬುಲ್ತುದ ಕಣ್ಣ ನೀರು ಇಜ್ಜಿ ಇತ್ತೆ ಅಂಚಿನ ವಿಷಯಕ್ಕೆ ಏನು ದಾಯೆ ಬುಲಿ ಪೋಡುಂದು ಆಪುಂಡು. ಅಂಚ ಬೊಕ್ಕ ವ್ಯಕ್ತಿ ಪೂರ ಇಡೀ ಊರು ಬೊರ್ಚಂದಿನ ರೀತಿಡ್ ಸ್ಪ್ರೆಡ್ ಮಲ್ತುದು ಮೇರ್ನ ಪುದಾರನ ಹಾಳು ಮಲ್ಪರೆತುಂಡು. ಬಟ್ ಏರಾಂಡಲ ಅಂಚಿನ ಪೂರ ಸೀನ್ ಆಂಡ ಬ್ರೇಕಪ್ ಮಲ್ತೊಂದುವೆರ್ ಬಟ್ ಯಾನ್ ಮೇರೇನು ಬುಡ್ರೆ ತೂಯಿಜ್ಜಾನ್ ಮೇರ ಒಂಜಿ ದಿನ ಪಂಡೇರು ಇಂಚೆಂಚ ಆತಿ ದಾಲ ಪಂಡ್ರೆ ಪೋತಿಜ್ಜೆ ದಾಯೆ ಪಂಡ ಎಂಕ್ ಕೂಡ ದಾಲ ಮಲ್ತೊನ್ವೆ ಪಂದ್ ಆರೆಗ್ ಪೊಡಿಗಿತ್ತಂಡು. ಸೊ ಈ ಏನನ್ ತಿಕ್ಕಿನಾನ್ ಯಾನ್ ಪಾತೆರ್ವೆ ನೀ ನಡ ಪಂದಿತ್ತೆರ್. ಸೊ ಅಂಚ ಅಪಗ ಪಾತೆರ್ನಗ ಯಾನ್ ಪಂಡೇರು ಎನ್ನ ತಪ್ಪಾಂಡ್ ಯಾನ್ ಬೋಡುಂದು ಮಲ್ತೊನ್ನತ್ ಎನ್ನ ಈ ನಡ ಪಾತೆರ್ಜ ಪಂದ್ ಯಾನ್ ಇಂಚೆಂಚ ದಾದನ ಒಂಜಿ ರೀತಿಡ್ ಉಂದಾತುಂಡು. ಐಕೆ ಯಾನ್ ಅಪ್ಪಗ ಒಂಜಿ ಪ್ರಶ್ನೆ ಈರ್ ಮಲ್ತಿನ ಲೆಕ್ಕನೆ ಯಾನ್ ಮಲ್ತುದುಂಡ ದಾದ ಮಲ್ತುದ್ವಾರ್ ಪಂದ್ ಒಂಜಿ ಪ್ರಶ್ನೆ ಕೇನ್ತೀನಿ. ದಾಯೆ ಪಂಡ ಒಂಜಿ ವೇಳೆ ಆ ಪ್ಲೇಸ್ಡ್ ಯಾನ್ ಮಿನಿತುದುಂಡ ಏನನ್ ಮೇರು ಒತ್ತೊಂದುವೆರ್ ಬುಡ್ದು ಬುಡ್ತುವೆರ್ ಬಟ್ ಯಾನ್ ಅಂಚ ಮಲ್ದಿಜ್ಜಾನ್ ದಾಯೆ ಪಂಡ ಯಾನ್ ಮಲ್ತಿನ ಮೋಕೆ ಟ್ರೂ ಆದಿತ್ತುಂಡು. ಸೊ ಅಂಚ ಪೂರ ಇಪ್ಪುನಗ ಅವೆನಿತ್ತೆ ಜಾಸ್ತಿ ಫೀಲ್ ಮಲ್ಪಂದೆ ನಾನು ಎಡ್ಡೆನ ಇಟ್ಟೆ ಪನೊಡು ದಾಯೆ ಪಂಡ ಧರ್ಮ ಏಪಲ ಕೈ ಬುಡ್ಪುಜಿ ನಮ ಧರ್ಮಡ್ ನಡತುಂಡ ಏಪಲ ಕೈ ಬುಡ್ಪುಜಿ ಆ ಧರ್ಮ ಮಲ್ತಿನಕ್ಲೆಗ್ ತಕ್ಕ ಶಿಕ್ಷೆ ದೇವೆರ್ ಕೊರ್ಪೆರ್. ಅವು ಎನ್ನ ಲೈಫ್ ಎಕ್ಸಾಂಪಲ್ ತಪ್ಪು ಮಲ್ತಿನಕ್ಲೆಗ್ ಶಿಕ್ಷೆ ಕೊರ್ರೆ ಬೊಕ್ಕ ಮೇರೆ ನಡ ಪಂದ್ ಪಶ್ಚಾತ್ತಾಪ ಪಡ್ತೆರ್ ಆರೆ ಬೋಡಂದೆ ಮಲ್ತಿನತ್ ಆ ವ್ಯಕ್ತಿ ಅಂಚ ಮಲ್ಪರೆ ತೂಯಿನಿ ಪೊಡಿ ಪಾದ್ ಬ್ಲ್ಯಾಕ್ ಮೇಲ್ ಮಲ್ತ್ ಬೆದರಿಕೆ ಪಾಡ್ದ್ ಪೂರ ಮಲ್ಪರೆ ತೂತಿನಿ ಮಲ್ಲ ಇಜ್ಜಿ ದೇವೆರ ಆ ವ್ಯಕ್ತಿಗೆ ತಕ್ಕ ಶಿಕ್ಷೆ ಕೊರ್ಪುನ ಕೊಡ್ತೆರ್. ನಾನು ಆ ವ್ಯಕ್ತಿನ ಸುದ್ದಿ ಎಂಕ್ ಬುಡ್ಚಿ ಅಗತ್ಯಲ ಇಜ್ಜಿ ಡೆಪಂಡ್ ಎನ್ನ ಸಂಸಾರ ಕುಟುಂಬ ಪನ್ಪಿನುಂಡು ಅವೇನ್ ಯಾನ್ ಖುಷಿಟ್ ತೂವೊನ್ನೋಡು ಅವು ಏಪನ ಆದ್ ಪೋತುಂಡು ನಾನು ಅವ ಸೈಯಡ್ ವಿಷಯನೇ ಬುಡ್ತಿ. ಸೊ ಅಂಚ ಪೂರ ಆದಿತ್ತನ ಅವೇನ್ ಯಾನ್ ಅವರ ಫುಲ್ ಸ್ಟೋರಿ ಪಂದಿತ್ತೆ ಬಟ್ ಮೇರೆ ಬೊರ್ಚಿ ನಮ್ಮ ಇತ್ತೆ ಒಟ್ಟಿಗೆ ಆತತ ದಾದೆಗ್ ಕೂಡ ಅಕ್ಲ್ನ ವಿಷಯ ಪೂರ ಬೊರ್ಚಿ ದಾದ ಕೂಡ ಬೇತೆ ಸೀನ್ ಆಪುನ ಬೊರ್ಚಿ ಪಂದ್ ಆ ವಿಡಿಯೋನು ಡಿಲೀಟ್ ಮಲ್ಪಾಯೆರ್ ಮೇರು. ಸೊ ಅವು ಡಿಲೀಟ್ ಮಲ್ತುದೇನ ಆಲ್ರೆಡಿ ಅವೆನ್ನಡ ಇತ್ತುಂಡು ಬಟ್ ಅವೆ ಮೊಬೈಲ್ ದುಂಬುದ ಮೊಬೈಲ್ ಆಪುನ ಟೈಮ್ಡು ಫುಲ್ ಪೋತುಂಡು. ಸೊ ಅಂಚೆನೆ ಟಾಕ್ಸಿಕ್ ಲಾಕ ಇತ್ತಿನಾರೆ ಐಡ್ ಬೊಕ್ಕ ಅರೆನಡ ಪಂಡಿ ಬೊಕ್ಕ ಏನರೇನು ಕೂಡ ಒತ್ತಂಡಿ ಬೊಕ್ಕ ನಿನ್ನನ್ ಎಂಕ್ ಮೇರ್ ದಾದ ಪಂಡೇನಡ ನಿನ್ನನ್ ಈ ಎಂಕ್ ಬೋಡು ನಿನ್ನನ್ ಬುಡ್ದುಪ್ಪರೆ ಎಂಕ್ ಆಪುಜಿ ಪಂದ್ ಮೇರ್ ಪಂಡೇರ್. ಸೊ ಐಡ್ ಬೊಕ್ಕ ಮೇರ್ ದಾದಂಡ್ ಟಾಕ್ಸಿಕ್ ಲಾಕ ಇತ್ತಿನಾರ್ ಮೋಕೆ ಮಲ್ಪರೆ ಆರ್ ಸ್ಟಾರ್ಟ್ ಮಲ್ತೆರ್ ಇತ್ತೆ ಪನ್ಪೆರತ್ತ ಏರಾಂಡಲ ತಿಕ್ಕುನಗ ಪನ್ಪೆರ್ ಆರ್ ಪಾಪ ಈ ಜೋರು ಈ ಒವುಡೆಲ ಪೋಯೆರೆ ಬುಡ್ಪುಜ ನಮಕ್ ಒಂಜಿ ಒರ ಲೈಫ್ಡ್ ಒಂಜಿ ವ್ಯಕ್ತಿ ಹಿಡ್ದು ನಮ ಮೋಕೆ ಮಲ್ತಿನ ವ್ಯಕ್ತಿ ಹಿಡ್ದು ದಾದಾಂಡಲ ಬೇಜಾರಾದಿತ್ತಂಡ ನೆಕ್ಸ್ಟ್ ಅವೇನೇ ಮಲ್ಪೆರ್ ಪನ್ಪಿನ ಮಂಡೆಡ್ ಕುಲ್ದು ಪೋದು ಇಪ್ಪುಂಡು. ಸೊ ಅಂಚಾದಿಪ್ಪುನಗ ದಲ ಆರ್ ಕೂಡ ಅಂಚೆನೆ ಬೇತೆತ್ ಸಾದಿಂದ ಆಪೆರ್ ಪಂದ್ ಎಂಕ್ ಪೋಡಿಗೆ ಆವೊಂದಿತ್ತಂಡ ಐಕೆ ಯಾನ್ ಏಪಲ ಗಲಾಟೆ ಮಲ್ತೊಂದು ಇತ್ತೆಲ ಪಂಡ ಮ್ಯಾರೇಜ್ ಆಯ್ ಬೊಕ್ಕಲ ಇರ್ ಬೊರ್ಚಿ ಪೋಪಿನ ಎನ್ನಲ್ಲೆ ಪೋಪಿಜಾರ್ ಅಂಚ ಇಂಚ ಪೂರ ದುಂಬು ಆನ್ ಅಂಚೆತ್ತಿಜ್ಜಿ ದುಂಬು ಫುಲ್ ಅಪೋಸಿಟ್
ಇತ್ತೆ ಪನ್ಪೆರ್ ದುಂಬುಲಕ ಇಜ್ಜ ಈ ಚೇಂಜ್ ಆತ ಪಂಡ್. ದೂರ ಪೋಯರಲ ಬುಡೊಂತೆ ಏತ್ ಗಂಟೆ ಬತ್ತಂಡಲ ಮನಿತ್ತೊಂದಿತ್ತಿಜ್ಜಿ 6 ಮಾತ್ರ ಯಾನ್ ದೂರ ಪೋಂಡಲ ದಾಯ ಪೋತಿನಿ ಅಕುಲು ದಾದೆನ್ವೆರ್ ಮೊಕುಲು ದಾದೆನ್ವೆರ್ ಅಂಚ ಪೂರ ಪಾತೆರೊಂದಿತ್ತೆರ್. ಆರು ಟಾಕ್ಸಿಕ್ ಲಕ ಇತ್ತೆರ್ ಯಾನ್ ಸೈಲೆಂಟ್ ಇತ್ತೆ ಆರು ಸೈಲೆಂಟ್ ಆತೆರ್ ಯಾನ್ ಟಾಕ್ಸಿಕ್ ಲಕ ಮಲ್ಪೆ ಅಂಚ ಇತ್ತೆನ ಮಾತ್ರ ಒಂತೆ ಕಂಟ್ರೋಲ್ಡ್ ಉಪ್ಪೆರ್. ಇಜ್ಜಿಂಡ ಸಾದಿ ತಪ್ಪೆರ್ ಪನ್ಪುನ ಪೊಡಿಗೆ ಎಪ್ಪುಂಡು ಐಕಾದ್ ಅಂಚ ಇತ್ತಿನ ದುಂಬು ಆರು ಅಂಚ ಇತ್ತೆರ್. ಸೊ ಯಾನ್ಲ ಇತ್ತೆ ಅಂಚನೆ ಸೈಲೆಂಟ್ ಆಯರೆ ಯಾನ್ ಟ್ರೈ ಮಲ್ತೊಂದುಲ್ಲೆ ದುಂಬುದಲಕ ಯಾನ್ ಆವೊಡು. ಯಾನ್ ಇತ್ತೆ ಎನ್ನುವೆನ್ ಏಪಲ ಎನ್ನುವೆನ್ ದುಂಬುಲಲಕ ಯಾನ್ ಆವೊಡು. ಎನ್ನ ಲೈಫ್‌ಡ್ ಆತ್ ಮಲ್ಲ ಇನ್ಸಿಡೆಂಟ್ ಆಂಡಲ ಆ ಟೈಮ್‌ಡ್ ಯಾನ್ ಮನಿ ಪಂದೆ ಕುಲ್ದಿತ್ತಿನಾಲ್. ಸೊ ಇಂತೆ ಯಾನ್ ಸೈಲೆಂಟ್ ಆವೊಡು ಪನ್ಪಿನ ಕೆಲವರ ಬರ್ಪುಂಡು. ಟ್ರೈ ಮಲ್ತೊಂದುಲ್ಲೆ ದುಂಬುದಲಕ ಆಯರೆ ಬೊಕ್ಕ ದಾದ ಪಂಡ ಐತೆ ಯಾನ್ ದಾದ ಪಂಡ ಐಟ್ ಅಂಚಾಂಡ್ ಐಟ್ ಬೊಕ್ಕ ಆ ವ್ಯಕ್ತಿ ದಾದ ಮಲ್ತೆರ್ ಒಂಜಿ ದಿನ ದಾದಾಂಡ್ ಪಂಡ ಮೇರೆ ಎನ್ನಡ ಪಾತೆರ ಕುಡ ಸ್ಟಾರ್ಟ್ ಮಲ್ತೆರ್. ಅವು ಆ ವ್ಯಕ್ತಿಗ್ ತೂಯರೆ ಆಯ್ತು ನಂಜೆ ಆಂಡ್ ಆ ವ್ಯಕ್ತಿ ಪನ್ಪಿನಿ ಈ ಆರೆಡ ಪಾತೆರ ಸ್ಟಾರ್ಟ್ ಮಲ್ತಿ ಬೊಕ್ಕ ಈ ಎನ್ನಡ ಪಾತೆರು ಜೈ ನಿಕ್ಕೆಸ್ಟ್ ಒಂತರ ಎನ್ನನೆ ತಪ್ಪು ಆತು ಜೋರುಡು ಗಲಾಟೆ ಮಲ್ತುದು ಪಾತೆರೆನ್ ಮಲ್ತುಂಡು ಪಂಡೆರ್ ಉಂದು ದಾದಾಂಡ್ ಪಂಡ ಇರೆಗ್ ನೀ ಕಾರ್ ಬೋಡೆ ಆಂದುಡೆ ಅವನೆ ಕಾರೇ ಆಡೆ ಬೋರ್ಡ್ ಪಂಡ ಎನ್ನಡ ನನ್ನ ಪಾತೆರ್ನ ಸ್ಟಾಪ್ ಮಲ್ಪು ಓಕೆ. ಯಾನ್ ಅಪಗೆನ್ನೆ ಫಸ್ಟ್ ಗೆನ್ನೆ ದಾಯೆ ಮೇರೆ ಇಂಚ ಮಲ್ಪೆರ್ ದಾದೆಗ್ ದಾದಾಂಡ್ ಬೊಕ ಎನ್ನೆ ಎಂಕ್ ಕಾರ್ ಬೋಡಿತ್ತಿನಿ ಈ ವ್ಯಕ್ತಿ ಗತಿ ಎಂಕ್ ದಾಲೆಜ್ಜಿ ಆರಾದೆ ಬೈದಿನಿ ಮಲ್ಪಂಡ್ ಸಪೋರ್ಟ್ ಮಲ್ಪೆನ್. ಸೊ ಎಂಕ್ ಬೋಡಾಯಿನಿ ಎನ್ನ ಲವ್ವರ್. ಸೊ ಬೊಕ ಯಾನ್ ಅರೆಡನೆಗ್ ಆ ವ್ಯಕ್ತಿನ ಮದತೆ ಬುಡಿ ಎನ್ನ ಲೈಫ್‌ಡ್ ಡಬಲ್ ಗೇಮ್ ಗೊಬ್ಬುದಿನ ವ್ಯಕ್ತಿನ ಮದತೆ ಬುಡಿ ಅವ ಐಟ್ ದುಂಬು ಉಂದು ಕೆಲವು ವಿಷಯ ಗೊತ್ತಾಯಿನಿ ಎಂಕ್ ಲಾಕ್‌ಡೌನ್ ಮುಗಿದ್ ಬೊಕ್ಕ ಒಂಜಿ ವರ್ಷಡ್ ಬೊಕ್ಕ ಗೊತ್ತಾಯಿನಿ ವಿಷಯ ಕೆಲವು ಒಂಜೊಂಜಿಗೆ ಬಿಕ್ ಬೂರ್ನಿ. ಸೊ ಐಟ್ ದುಂಬು ಯಾಪೊಂಜಿ ವ್ಯಕ್ತಿ ಎನ್ನಡ ಪಾತೆರ್ನ ಬುಡ್ದ ಆತುಂಡು ಗೊತ್ತುಂಡು ತಪ್ಪು ಮಲ್ದೆಂಡ್ ಗೊತ್ತುಂಡು ಅಂಚಾದ್ ಎನ್ನಡ ಪಾತೆರ ಬುಡ್ನಿ. ಸೊ ಒಂಜಿ ವೇಳೆ ಆ ಟೈಮ್‌ಡ್ ಎಂಕ್ ಮಿನೆ ಆ ವಿಷಯ ಗೊತ್ತಾದ್ ಇತ್ತೆ ಯಾನ್ ಜೈಲ್ ಇಡ್ತುದು ಗ್ಯಾರಂಟಿ ಯಾನ್ ಜೈಲ್ ಇಡ್ತುಡು. ಆತ್ ಎಂಕ್ ಕೋಪ ಪತ್ತುಂಡ ಬೊಕ ಯಾನ್ ಏರೆಲ್ನ ಬುಡ್ಪುನಾಲತ್ತ್ ಎನ್ನ ತಪ್ಪು ಇಜ್ಜಿಂಡ ಏರಂಡಲ ಇನ್ ಮಲ್ತುಂಡಲ ಎನ್ನ ಲೈಫ್‌ಡ್ ಗೊಬ್ಬೆರೆ ಯಾನ್ ಮಾನಿ ಪಂಡೆ ಕುಲ್ಲುನ ವ್ಯಕ್ತಿ ಆತೆ ಯಾನ್ ಇತ್ತೆ ಪನ್ವೆರ್ ಈ ಕೋಕೈದಾಲ್ ಜೀರ್ಗೆ ಮುಂಚಿ ಬೊಕ್ಕ ಈ ತೆಲ್ಯ ಎತ್ತಂಡಲ ಬಾರಿ ಜೋರುಲ್ಲ ಅಂಚ ಪೂರ ಪನ್ಪೆರ್. ಸೊ ನಮ ಕೆಲವು ಲೈಫ್‌ಡ್ ಆತಿನ ಇನ್ಸಿಡೆಂಟ್ ದಾನಗ ಅವು ನಮಕ್ ಟ್ರಿಗ್ಗರ್ ಆಪುಂಡೆ. ಸೊ ಅಂಚಾದ್ ನಾವು ಪೂರ ಆಂಡ್ ಅಂಚ ಪೂರ ಆಯ್ತು ಬೊಕ ಕುಡ ಎಂಕ್‌ಲ್ ಪಾತೆರೆ ಸ್ಟಾರ್ಟ್ ಮಲ್ತ ನಾರ್ಮಲ್ ಆದ್ ಯಾನ್ ಓಲಾಂಡ್ಲಲ ಎಂಚ ಮಲ್ತುದು ದಿಂಗುದು ಕುದ್ಲುದು ಪಾತೆರೆ ಅಂಚ ಪಾತೆರೆ ಉಂತಿಜ್ಜಿ ಎನ್ನ ಫ್ರೆಂಡ್ ನಕ್ಲೆಡ್ ಎಂಚ ಪಾತೆರೆ ಅಂತೆ ಅಂಚನೆ ಎನ್ನ ಮೆರಡ ಪಾತೆರನ್ ಪೂರ ಎತ್ತೆ. ಸೊ ಅಂಚ ಎಡ್ಡೆಡಿತಿನಿ ಲಾಕ್‌ಡೌನ್ ಟೈಮ್ ಸತ್ಯ ಈ ಪುಚ್ಚರ್ ಆಪುಟ ಪಾಡ್‌ನೆಟ್ ಎಂಕ್ ಪೊಡಿಗೆ ದುಡ್ಕಂಡ್ ಬೆಸ್ಟ್ ಟೈಮ್ ಎನ್ನ ಲೈಫ್‌ಡ್ ಒವು ಪಂಡ ಎನ್ನ ಜೀವನಡ್ ಯಾನ್ ಬದುಕುತಿಪ್ಪುನ ನೆಟ್ ಎನ್ನ ಬೆಸ್ಟ್ ಟೈಮ್ ಒವು ಪಂಡ ಲಾಕ್‌ಡೌನ್ ಟೈಮ್. ಫುಲ್ ಜಾಲಿ ಇಡುತ್ತೆ ಫುಲ್ ಪಂಡ ಫುಲ್ ಒಯ್ತ ಟೆನ್ಷನ್ ಇತ್ತಿಜ್ಜಿ ಮಾತ ಫ್ಯಾಮಿಲಿ ದಕ್ಲೊಟ್ಟಿಗೆ ಜಾಲಿಡ್ ರೀಲ್ಸ್ ಟಿಕ್‌ಟಾಕ್ ಮಲ್ತೊಂದು ಟಿಕ್‌ಟಾಕ್ ಮಲ್ಪರೆ ಸಮೇತ ಬುಡೊಂತಿಜ್ಜೆರ್ ಅಂಚ ಇತ್ತೆರ್. ಟಿಕ್‌ಟಾಕ್ ಮಲ್ತೊಂದು ಮೆರಡ ವೀಡಿಯೋ ಕಾಲ್ಡ್ ಪಾತೆರೊಂದು ಫ್ಯಾಮಿಲಿ ದಕ್ಲೊಟ್ಟಿಗೆ ಜಾಲಿ ಮಲ್ತೊಂದು ಪ್ರತಿ ಇಯರ್ ಯಾನ ಬರ್ಡೇ ಎಲ್ಲ ಲಾಕ್‌ಡೌನ್ ಟೈಮ್‌ಡ್ ನಮ ಬೆಸ್ಟ್ ಆದ್ ಮಲ್ತುದ ಜಾಲಿ ಅಪಗ ದಾಯೆ ಪಂಡ ಏರೆಗ್ಲ ಬೇಲೆತ್ ಜಿಲ್ಲಡ್ ಇತ್ತೆರ್. ಸೊ ಮಾತೆರ್ಲ ಸೇರ್ದು ಕುಲ್ದು ಎಂಕ್ಲ ಮಲ್ಲ ಕುಟುಂಬ ಫ್ಯಾಮಿಲಿ ಅವಿಭಕ್ತ ಕುಟುಂಬ. ಸೊ ಮಾತೆರ್ಲ ಎಡ್ಡೆ ರೀತಿಡ್ ಸೆಲೆಬ್ರೇಷನ್ ಮಲ್ತುಡ್ ಇಲ್ಲಡೆ ಕೇಕ್ ರೆಡಿ ಮಲ್ತೊಂದಿತ್ತ ಎನ್ನ ಮಾಮಿ ಒಂಜಿ ಇಲ್ಲಡೆ ಬೇಕ್ ಮಲ್ತುಂತೆರ್ ಆರ್ ಲಾಕ್‌ಡೌನ್ ಟೈಮ್‌ಡೆ ಕಲ್ತುದಿತ್ತೆರ್ ಕೇಕ್ ಮಲ್ಪುನ ಅವೆನ್ ಇಲ್ಲಡೆ ಮಲ್ತುದು ಮಾತ ಜಾಲಿ ಮಲ್ತೊಂತ. ಸೊ ಲಾಕ್‌ಡೌನ್ ಏಪ ಓಪನ್ ಆಯರೆ ಸ್ಟಾರ್ಟ್ ಆಂಡ ಆ ವಿಷಯ ಕೆಲವು ವಿಷಯ ಎಂಕ್ ಬೇಕ್ ಬೂರೆ ಸ್ಟಾರ್ಟ್ ಆಂಡ್. ಸೊ ಐಟ್ ಬೊಕ್ಕ ಮೇರು ಟಾಕ್ಸಿಕ್ ಲಕ ಇತ್ತಿನಾರ್ ಒಂತೆ ಜಾಸ್ತಿ ಮೋಕೆ ಮಲ್ಪರೆ ಟ್ರೈ ಮಲ್ತಿನಿ ಬುಡ್ದಿಪ್ಪರೆ ಆವಂದಿನ ಅತ್ ಎನ್ನನ್ ಮೋಕೆ ಮಲ್ಪರೆ ಸ್ಟಾರ್ಟ್ ಮಲ್ತೆರ್ ಕೂಡ. ಸೊ ಐಟ್ ಬೊಕ್ಕ ಬೊಕ್ಕರ ಲಾಕ್‌ಡೌನ್ ಟೈಮ್‌ಡ್ ಒರ ಯಾನ್ ದೇವೆರೆಗ್ ಪಂಡ ಎನ್ನ ಲೈಫ್‌ಡ್ ಯಾನ್ ಎನ್ನ ದಿನ ತಿಕ್ಕಿಜ್ಜಿ ಪಂಡ ದೇವೆರ್ನ ನೆಕ್ಕ್ ಪೋವಂಡೆ ದೇವೆರ್ನ ಇಲ್ಲಡೆ ಕೈ ಮುಗ್ಯರೆ ಪೋವಂಡೆ ಇಲ್ಲಡ್ ಕುಲೊಂತೆ ಅವು ಇಲ್ಲಡ್ ಗೊತ್ತಾದ್ ಅಪ್ಪಗಲ ಅಂಚೆನೆ ನಿರ್ಯೀರ್ ಪೋ ಬ್ಯಾಗ್ ಪತ್ತೊಂದು ಪೋ ಆಯನ ಇಲ್ಲಡೆ ವನ್ನಂಚ ಪೂರ ನೇರೊಂತೆರ್. ಆಲ್ರೆಡಿ ಐಟ್ ದುಂಬು ಒಂಜಿ ವಿಷಯ ದಾದ ಪಂಡ ಅಪ್ಪಗ್ಲ ಮೆರೆಗ್ಲ ಆಲ್ರೆಡಿ ಐಟ್ ದುಂಬು ಯಾನ್ ದುಂಬು ಪಂಡ ಮಸ್ತ್ ಯಾನ್ ಎಲ್ಯ ಉಪ್ಪುನಗ ಒಂಜಿ ಎಲ್ಯ ಉಪ್ಪುನ ಪಂಡ ಆತ್ ಎಲ್ಯ ಅತ್ತ್ ಪ್ರೈಮರಿಡ್ ಉಪ್ಪುನಗ
ಅಕ್ಲೆಗ್ ಆಲ್ರೆಡಿ ಗುರ್ತೈತ್ನಿ ಎಂಚ ಪಂಡ ಅಪ್ಪ ಮಲ್ಲ ಆಮೇಲೆ ಜಿಮ್ ಪೋಂತೇರು ಒಟ್ಟಿಗೆ ಪೋಂತೇರು ಅಪಗ ಮೇರಡ ಬೈಕ್ ಇತ್ತೇಜಿ. ಸೊ ಅಪ್ಪನ ಬೈಕ್ ಇಡ್ಲೆ ತೊಂಪೋಂದಿತ್ತೇರು ಒಂಜೆ ನಮ್ಮ ಊರತ್ತ ಅಂಚಾದ್ ಲೆತ್ತೊಂದು ಪೋಂದಿತ್ತೇರು. ಮೀರ್ ಫಿಟ್ ಆಯರೆ ಪೋಂತೇರು ಜಿಮ್ ಬಾಡಿ ಬರರೆ ಪೋಂತೇರು ಎನ್ನಪ್ಪ ಬಂಜಿನ್ ಕರಾಯರೆ ಅಪ್ಪ ಬಂಜಿ ತೋರತ್ತ ಬಂಜಿ ಕರಾಯರೆ ಪೋಂದಿತ್ತೇರು. ಸೊ ಅಪಗ ಪರಿಚಯ ಪುರ ಆದ್ ಪಾತೆರೊಂದು ಪೂರ ಇತ್ತೇರು ಅಕುಲು ಎಂಕ್ ಪರಿಚಯ ಇತ್ತಿಜಿ ಅಪಗ. ಸೊ ಎಂಜಿ ವೇಳೆ ಅಕ್ಲೆ ಪರಿಚಯ ಇತ್ತಿನ ಎಂಕ್ ಗೊತ್ತಿತ್ತುದು ಆನ್ ಲವ್ ಮಲ್ತುದು ಎನ್ನ ದಾದನ. ಸೊ ಅಪಗ ಅಪ್ಪ ದಾದಾಂಡ್ ಪಂಡ ಮೇರ್ ಗಾಡಿ ದೆತ್ತೇರಿಗೆ ಬೈಕ್ ಪಲ್ಸರ್ ಬೈಕ್ ದೆತ್ತೊಂಡೇರು. ಸೊ ಐಟ್ ಬೊಕ್ಕ ದಾದ ಪಲ್ಸರ್ ಬೈಕ್ ದೆತ್ತೊನ್ನಿಕ್ ಮೇರ್ ಬೊಕ ಗಾಡಿಡ್ ಪೋಯರತ್ತ ಅವು ಅಪ್ಪಗ್ ದಾದಾಂಡ್ ಪಂಡ ಅಯ್ಗ್ ಆಟಿಟ್ಯೂಡ್ ಬತ್ತುಂಡು ಗಾಡಿ ದೆತ್ತೆ ಪನ್ಪಿನ ಪಂದ್ ರಡ್ಡ್ ಜನಕ್ಲೆ ಈಗೋ ಶುರು ಆಂಡ್ ದಾದ ಪಂಡ ಆಯ್ ಪಾತಿಜ್ನೆ ಆಂಡ ಆಯ್ ಪಾತೆರ್ಡು ಯಾನ್ ಪಾತಿಜ್ನೆ ಆಯ್ಡೆ ಅಂಚ ಸ್ಟಾರ್ಟ್ ಮಲ್ತೇರು ರಡ್ಡ್ ಜನಲ. ಸೊ ಅಂಚ ಹಿಡ್ದ್ ಅಕ್ಲ್ನ ನಡುವಿನ ಗ್ಯಾಪೆ ಕಟ್ಟಾಂಡ್ ಬೇತೆ ಬೇತೆ ಆಯೆರ್. ಐಟ್ ಬೊಕ ಅಪ್ಪ ನಾತಿಗೆ ಪೋಯೆರಿಗೆ ಮೇರ್ ನಾತಿಗೆ ಜಿಮ್ಮಿಗ್ ಪೋಂದಿತ್ತೇರಿಗೆ. ಸೊ ಐಟ್ ಬೊಕ ಮೇರ್ನ ದಾದನ ಸ್ಟಾಪ್ ಆಂಡ್ ಪೋಪಿನ ಅಂಚ ಪೂರ ಆದ್ ಬೊಕ ಅಪ್ಪ ಜಿಮ್ ಪೋಂತಿನ ಎಂಕ್ ಗೊತ್ತಿತ್ತ್ ನಮ್ಮಲ್ಲೆ ಪೋಂದಿತ್ತೇರು ಜಿಮ್ಮ್ಗ್. ಸೊ ಅಂಚ ಐಟ್ ಬೊಕ್ಕ ದಾಲ ಐಟ್ ಬೊಕ್ಕ ಲಾಕ್ಡೌನ್ ಮುಗಿ ಬೊಕ್ಕ ಅವ್ಲ ಎನ್ನ ಯಾನ್ ಇಲ್ಲ್ ಬುಡ್ದು ಬರಕ್ ದಾದ ಕಾರಣ ಪಂದ್ ಯಾನ್ ನೆಕ್ಸ್ಟ್ ದ ಎಪಿಸೋಡ್ ಪನ್ಪೆ. ಸೊ ಮದಿಮೆಲ ಎಂಚಾಂಡ್ ಪಂದ್ ನೆಕ್ಸ್ಟ್ ದ ಎಪಿಸೋಡ್ ಪನ್ಪೆ. ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ.